ಆಕಾಶ್ನ ಮದ್ಮೆಗ್ ಪೂರ ಮೂಲು ಸೀರೆ ಸೀರೆ ಸೆಲೆಕ್ಷನ್ ಉಂಡು. ಹಾ, ಸ್ಟೆಪ್ ಅಂಚ ನಾಯ್ದು ಸ್ಟೆಪ್. ಗೈಸ್, ಇತ್ತೆ ಎಂಕಲ್ನ ಫ್ಯಾಮಿಲಿ ಫೋಟೋ ದೆಪ್ಪರೆ ಉಂಡು. ಅಂಚ ಎಂಕಲ್ನ ಫ್ಯಾಮಿಲಿದ ಹೆಡ್, ಫ್ಯಾಮಿಲಿದ ಹೆಡ್ ಬರೋಂದಿಲ್ಲ ಇರ್ತಲೆ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ. ಆಂಡ ಆತನೆ ಒಂಜಿ ಸ್ಟೆಪ್ ಆಡ್ಲೆ. ಬಿಲಿ ಬಿಲಿ ನಲ್ಕೆ ಬಂಡರ ತೇರು. Hi birds family, guys, good evening. ಮಾತಿರಗ್ಲ ಇಂಥ ತಮ್ಮನೇಲಿ ತೂದು ಗೊತ್ತಾದಿಪ್ಪು. ಇನಿ ಎನ್ನ ಚಿಕನ್ ಇಲ್ಲಾಡು ಸತ್ಯನಾರಾಯಣ ಪೂಜೆ ಐತೆ. ಆಲ್ರೆಡಿ ಪೂಜೆ ಬರ ಮುಗಿದಾಂಡ್. ಅಲ್ಪದ ಬ್ಲಾಗ್ ಅಂತೆ ಮನ್ಪುಗ ಅಂದುಲ್ಲೆ. ತೂಲೆ, ಹೆಂಗಲ್ಲ ಸಾನ್ ಬಾಬಾ ರೆಡಿ ಅದ. ಚಪ್ಪಲಿ ಜಿನ್ ಬುಲ್ ತೊಂದುಲ್ಲೆ ಇರ್ತುಲೆ. ಹೆಂಗಲ್ಲ ಸಾನ್ ಬಾಬಾದ ಅಂಗಿ ಇಂಚೊಂಡು ಪನ್ಲೆ. ಸನ್ವಿ, ಗೈಸ್ ನಕಲ್ಡಿಗೆ ಅಲ್ಲೇ ಕಂತುಣ. ಓ ಹೋ ಹೋ. ಗೈಸ್, ಯಾನ್ ಪಾತೆರ್ನಾಗ ಸಾನ್ ಅಂತ ಸ್ಟಕ್ ಅಂತಲ್ಲ ಪೋಯೊಲ್ಲಿತ್ತೆ ತಿಕ್ಕಂಡಲ್ಲ ಸ್ಯಾಂಡಲ್. ಸೊ ಅವೇ ಅಲ್ಪದ ಬ್ಲಾಗುನಂತೆ ಮನ್ಪೆ. ಪಪ್ಪನ ಫ್ಯಾಮಿಲಿ ದಕಲ್ನ ಅಟ್ಟುಗು ಮಸ್ತ್ ಸಮಯದ ಬೊಕ್ಕ ಬ್ಲಾಗ್ ಮಲ್ತೊಂದಿರ್ಲೆ. ತೂಕ ಹೆಂಚ ಬ್ಲಾಗ್ ಪೋಪುಣಂದು. ಸರಿ, ಇನ್ನಿತ ವೀಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು. ನಿಕಲ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡೆ ಸಬ್ಸ್ಕ್ರೈಬ್ ಅಂತಲ್ಲ, like, share, comment ಮನ್ಪ್ಲೆ. So ಈತೇನು ಫೋನ್ ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ತುಲಿ ಗೈಸ್, ಫೈನಲಿ ಹೆಂಗಲ್ಲ ಸಾನ್ ಬಾಬಾ ಗಾರ್ನ ಮುಟ್ಟು ತಿಕ್ಕಂಡು. ಹಾಂ, ದೀನು ಓಲಿರು ಓಲಿದಿತ್ತಾರೆ. ಹಾ, ಸೈಕಲ್ದಲ್ಪ. ಹಾ, ನಾಡ್ರೆ ಉದಾಸೀನ ಅಲ್ಲಿ ಈಗ ಅಲ್ಲಿ ಯಾನ್ ತೂತೆ ಅಲ್ಲಿ ಪಾಡೊಂದು ಪೋತಿನ. ಏಯ್ ನೇಣು, ಇತ್ತೀರ್ ದೂರ ಬಿದ್ದಾಡ್ದೀನಿ ನಾನು. ಮುಂದುಲೆ ಅಮ್ಮಂತುಲೆ ದೂರ ಬಿದ್ದಾಡ್ದೀನಿ. ದೇವಸ್ಥಾನಾಗ ಏರ್ ಬನ್ನಿ ದೇವಸ್ಥಾನಾಗಂದು. ಬಲೆ ಬಲೆ ಬಲೆ. ಗೈಸು, ನಾನು ಇಲ್ಲಾಗ ಬತ್ತೆ. ಹೆಂಗಲ್ಲ ಚಿಕ್ಕಿ ಇಲ್ಲಿ ಇರ್ತಿಲ್ಲ ಮೂಲು. ಹಾಯ್ ಮಲ್ಪುದ ಚಿಕ್ಕಿ, ಚಿಕ್ಕಿ ಹಾಯ್ ಮಲ್ಪು. ಮಗ ಬತ್ತು ಬತ್ತಕ್ಕೆ ಏನು ಬರ್ತೀನಿ. ಮುಖ ದೊಡ್ಡದು ಬರ್ತದೆ. ಜೊತೆ ಆಂಟಿ ಮೊದ್ಲೆ ಜಾರು ಸಪುರತ ಅನ್ಸುತ್ತೆ. ನೆಟ್ಟ ಅಂಡಲ ಮಲ್ಲ ವರಡು ಮಾನತೆ. ಗೈಸ್, ಮತ್ತೆ ಎಂಕುಲು ಇಡೆಗ್ ತುಲೆ ತಾಚಿಕೊಲ್ಲೆ ಇರ್ತದೆ. ತಾಚಿಕ ಮಂಜ ಮೋಡೆ ಗೊತ್ತಿಲ್ಲ ಗೊತ್ತುಜ್ಜಿ. ಸತ್ಯನಾರಾಯಣ ಪೂಜೆ ಪೂರ ಮುಗಿಂಡು. ಎಂಕುಲು ಪ್ರಸಾದ ತೊಂದರೆ ಬತ್ತ ಸತ್ಯನಾರಾಯಣ ಪೂಜೆ. ಆಸ್ ಆಲ್ವೇಸ್ ಯಾಪಲ late. Lunch late. ದಾಲ ಪನರ್ ಇಜ್ಜೆ. ಎಂಕಲ್ನ ಸಾನ್ ಬಾಬು ಗಾರ್ಮೆಂಟ್ ಮುಂಚೆ ಚಿಕ್ಕಿ ಸಾನ್ ಚಿಕ್ಕಿ ಹಾರ್ ಬೋರ್ಡ್ಗೆ ಚಿಕ್ಕಿ. ಚಿಕ್ಕಿಯ ಒಂದು ಪಕ್ಕಿ. ಅಂದ ಚಿಕ್ಕಿ. ಅವು ಝೂಮನ್ ಬರಬೇಡ. ಇಂಚ ಬರ. ಗೈಸುಲೆಗಲ್ಲ ನಂದಿನಿ ಬಡ್ಕಾರ್, ನಂದಿನಿ ಬಡ್ಕಾರ್. ಓ, ಹೊರ್ತೆ ಬರ್ತೀನಿ ನಾನೇ ಕಣ್ಣ. ನಾನು ಬಿಡ್ದೆ ಆಯ್ತಿನ. ಶೈನ್ ಇಲ್ಲ ಓಲೋಲು. ಓಕೆನೆ ನಿಕಲ್ನ. ಅದಕ್ಕೆ ಅವಳನ್ನು ನಾನು ಕರ್ಕೊಂಡು ಹೋದ್ಲು. ಹಾ, ಹ್ಮ್ ಹ್ಮ್ ಪಾತಿರ್ಲೆ ಎರಡು ಪಾತಿರ ಸತ್ಯನಾರಾಯಣ ಪೂಜೆದ ಬಗ್ಗೆ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ. ಆಂಡ ಆತನೆ ಅಂದ ವಿತ್ ವರ್ಡ್. ಎಲ್ಲ ಎಲ್ಲ ಕೃಷ್ಣಮಯ. ಹಾ, ಅದ ಅದ ಅದು. ಈ ಲೋಕವೆಲ್ಲ ಕೃಷ್ಣಮಯ. ಓನಮ್ಮ ಓನಮ್ಮ. They ಆಕಾಶ್ನ ಮದ್ಮೆಗೆ ಡ್ಯಾನ್ಸ್ ಇಜ್ಜಾ? ಡ್ಯಾನ್ಸ್ ಉಂಡು. ಡ್ಯಾನ್ಸ್ ಗೊತ್ತುಂಡಾ? ಪಿಲಿ ಡ್ಯಾನ್ಸ್ ಉಂಡು, ಪಿಲಿ. ಪಿಲಿ ಡ್ಯಾನ್ಸ್ ಕೊಂಚ ಸ್ಟೆಪ್ ಆಡ್ಲೆ. ಎಲ್ಲಂಜಿ ಪಿಲಿ ಡ್ಯಾನ್ಸ್ ಪ್ರಜ್ಞೆ ಎಲ್ಲ ಪಿಲಿ ಡ್ಯಾನ್ಸ್. ಒಂದು ಎಲ್ಲಿ ಬಿಲಿ ಅವೇ? ಬೋಡ ಬೋಡ ಬರ್ಚ ಇದು ಪ್ರೇಮನಾಥಿ ಉಂಡು ಈಗ ಅಲ್ಲಿಗೆ. ಅಂದ. ಕಮ್ಮಿಗೆ ಅಲ್ಲಿಗೆ ಮೀ ಏ ಓಲ್ಲ ಉಳ್ಳರ ಇಜ್ಜರತೆ. ಮಲ್ಲ ಬಗ್ಗೆ ಪನೊಂದು ಡ್ಯಾನ್ಸ್ ಬೋರ್ಡ್ಗೆ ಮಂಜಮ್ಮ ತೋಜೊಂದಿದ್ದೀರಿ, ಮಂಜಮ್ಮ ತೋಜೊಂದಿದ್ದೀರಿ. ಗೈಸುಲಿಂಗಲ ತಾರ್ಚಿಕ ಫುಲ್ ಬಿಸಿ, ಪಿರಲ ತಿರುಗುಜೇರು ಮಾರ ಎಂತದೆ ಪ್ರಜ್ಞಾ. ತಾರ್ಚಿಕ ಫುಲ್ ಬಿಸಿ, ಪಿರಲ ತಿರುಗುಜೇರು. ಗೀತಾ ಕಾಮ್ ಕಾಂತಿರ್ತಿಲ್ಲ ಬಾಲೆ. ಶೋಕುಂಡೆ ಬಿರಿಯಾನಿ ಎತ್ತುವಲೆ ಬಾಬು, ಬಿರಿಯಾನಿ ಎತ್ತು ಮಗ. ಅವಯ್ಯೋ. ಸತ್ಯನಾರಾಯಣ ಪೂಜೆ. ಝೂಮೆಜ್ಜಿ ಝೂಮೆಜ್ಜ ಪನ್ಲೆ ಪನ್ಲೆ ಎಂಚಾಂಡಿರೆಗೆ ಪೂರ ಬತ್ತದು. ಪೂರ ಎಂಕುಲ್ ಪೂರ ಬಿನ್ನೇರು ಬತ್ತದ ಎಂಚಾಂಡ್ ಬಿನ್ನೇರು ಬಾತ ಮಸ್ತ್ ಖುಷಿ ಆಂಡ್ ಮಾತಾಡಿನ ತೂದು ಒಂದೇ ಪಾಡು ಅಂದವೆ ಬಿನ್ನೇರು ಪೂರ ಬರೋಂದೇ ಪಾಡು ಅವೇ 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 ಒಂದೇ ಪಟ್ಟು ಪಾತ್ರ ಅದೇ ಫಂಕ್ಷನ್ ಇತ್ತು ಮಾತ್ರ ಸಂಧ್ಯಾ ಮೇಡಮ್ ಲ ತಿಕ್ಕುಜೆ ಸಂಧ್ಯಾ ಮೇಡಮ್ ಪಾತ್ರ ನೆಟ್ಟು ಬಿಸಿ ಇಲ್ಲ ಮಾತಾ ಬರ್ತಾರೆ ಸೊಸೆ ಅಂದಿರು ಸೊಸೆ ಅಂದಿರು ಸೊಸೆ ಅಂದಿರು ಬಡ್ಡಿ ನದೆ ಹಾಯ್ ಬಡ್ಡಿ how are you ತೆಲ್ಪುಲ ಎವ್ವಾ ಶೋಕ್ ಉನ್ಲೆ ಅದಗ ಶೋಕ್ ಬರ್ಪುಣ್ ತೆಲ್ ತೆಲ್ ತೆಲ್ತದೆ ತೆಲ್ ತೆಲ್ತದ ಉನ್ಲೆ ಅದಗ ಶೋಕ್ ಬರ್ಪುಣ್ ತಕ್ಕ ಅಲ್ಲಿ ಬರ್ಪುಂಡ ಬಿಡವೆ ಹಾ ಸುಮಿತ್ರಕ್ಕ ಸುಮಿತ್ರಕ್ಕ ಉಲ್ಲೇರ್ ಮುಲ್ಲು ಸುಮಿತ್ರಕ್ಕ ರಡ್ಡ್ ಪಾತ್ರ ಪಾತ್ರ ಹುಡುಗಿಯಲ್ಲಿ ಒಂಜಿ ರಡ್ಡ್ ಬಾತೆರ್ ಬಾತೆರ್ಲಿ ಅಲ್ಲ ಎಂಕಲ್ನ ರಾಕಿ ಸಣ್ಣೆಲ್ಲಿರು ಅಂಚ ನಡೆಗಾಣ್ ಬಂದ್ಲು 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 ಟೈಮಿ ನಿನ್ನ ಬರ್ತೀನಿ ಗೈಸುಲೆಂದು ತಾರ್ಚಿಕನ ಇಲ್ಲ ತಾರ್ಚಿಕನ ಕಲ್ ಇಲ್ಲ ನಿಕ್ಲೆ ಹೊರಲ್ಲ ತೋಜಾದಿ ಜಂಗಲ ಸಂಧ್ಯಾ ಮೊಲ್ಲೆ ಇರ್ತಿಲ್ಲ ಸಂಧ್ಯಮ್ಮ ನಿಲ್ಲು ತೂವೊಂದು ಪುವಾರ್ ನಿಕುಲ್ ಪೂಜೆ ಬನ್ನಾಗ ನಮಸ್ತೆ ಒಂದು ತುಲೆ ಅಂದ ಮಲ್ಲ ದೊಡ್ಡ ಮಲ್ಲ ದೊಡ್ಡ ಮೇರ್ತಲೆ ಮಂಚಮ್ಮ ನಿಲ್ಲು ತುಲೆ ಮೂಲು ಹೋಮ ಕುಂಟ ಪುರ ಪಾಡ್ದಿತ್ತು ದೇವರನ್ನ ಒಂದು ಪರ್ ಸೊ ಅಂಚನೆ ಮುಲ್ಪನೆ ಡೈನಿಂಗ್ ಹಾಲ್ ಪುರ ಸಿಕ್ಕಿಲ್ಲ ಸೊ ಮೇರ್ತಲೆ ಮೇರೆಗಳ ನೇಬರ್ ಅದೇ ದುಂಬೂರ್ ದಿಂಚಿದಲ್ಲ ಅದೇ ಅದೇ ಏರು ಏರು ವಿಡಿಯೋ ಏ video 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 ದೆಪ್ಪು ನೀರ್ನ ಉಂಡಾರ ಇರು ಹಾ ಸರಿ ಎಂಕಲ್ನ ಸಾನ್ ಬಾಬಾಗ ಅವ್ರನ್ನ ಫ್ರೆಂಡ್ ತಿಕ್ಕದೇರು ಇರ್ ಬಗ ಜತ್ತಿಂದ ಈಗ ಹಿಡ್ದು ಹಾ ತುಲೆ ಅಕ್ಕ ಕುಲ್ಲಾವೇರು ಕುಲ್ಲೆ ಕುಲ್ಲೆ ಹಾ ಕುಲ್ಲೆ ಹಾ ಅಲ್ಲ ತರ ತೀರು ಹಾ ಬೊಕ್ಕುಲ್ಲೆ ನಿಂಚು ಬಂದ್ಬಿಡು ಹಾ ಇಂಚು ಅನ್ಕೊಡ ನಮ್ಮ ಮೋನೆ ಮೆಲ್ಲ ಹ್ಮ್ ಒಂದು ದಾದೆ ಸಾನ್ವಿ ಒಂದು ದಾದೆ ಒಂದು ಸ್ಲೇಟಾ ಸ್ಲೇಟ್ ಹತ್ತಿ ಟೇಬಲ್ ಒಂದು ಹಾ ಸ್ಟಡಿ ಟೇಬಲ್ ಒಂದು ಹ್ಮ್ ಬರೆಯರೆ ನೆಟ್ ಓದರೆ ಹ್ಮ್ ಇರು ಓದುವರೆ ಇದು ದೊಡ್ಡ ಕೂಚಿಂಡ ತಾನೆ ತುಲೆ ನೆಕ್ಸ್ಟ್ the ಮದ್ಮಲ ಅಲ್ಲು ತುಲೆ ಶೈನಿ ಅಲ್ಲ ಬಂಡೆವಾ ನೆಕ್ಸ್ಟ್ the ಮದ್ಮಲ ಅಲ್ಲು ತೂತಾರೆ ತೂ ಒಂದು ಪುಲೆವೆ ಪಲ್ಲೆ ರೆಡ್ ಮದ್ಮಲ ಅಲ್ಲ ಕುಲ್ಲು ಯಪ್ಪ, ಒಂದು ಮಾತು ಪಾಡುದ ಪಾಡೋಡ ಹಾಕೊಂಡು ಒಂಜಿ ತೊಂಜಿ ದಿನ ಗೊತ್ತಾಂಡೆ ತಾರ್ಚಿಕ ಬ್ಲಾಗ್ ಬರ್ಪುಜಾರಿ ನಾನೀರ್ನ ಖಾಲಿ ಬೆರಿತ ವಿಡಿಯೋ ಮಾತ್ರ ದೆಪ್ಪುನೆ ಕಡ್ದಿಂಚಿ ಆಂಕರಿಂಗ್ ಮಿನಿ neat and clean everything ಜೈ ಜೈ ಹಾ, ಜೈ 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 ಹಾ, ವಾ, ವಾ. ಚಲೋ ರೆಡ್ ಪಾತ್ರ ಪಾತೀರಿಯರಪ್ಪ ಸನ್ವೀರ್ ದೂರ ಬೈದಿನಿ ಸನ್ವಿ ದೂರ ಬೈದಿನೀರು ಪಾತಿರ್ಲಿ ದೂರ ಬೈದಿನೀರು ಹಾ ದೂರ ಬೈದಿನಿ ಪನ್ನೆ ಗೈಸ್ತುಲೆ ಗೈಸ್ತುಲೆ ನಮ್ಮಿರ್ತುಲೆ ಆರ್ನ ಆರ್ನ ವೀಡಿಯೋ ನಿಂಚೆ ಇಡೀಟಿದೆ ಪುಡಿಯಾನ್ ಅರೆ ಪುರ್ಸೊತೆ ಇಜ್ಜಾರೆ ಪುರ್ಸೊತೆ ಇಜ್ಜಿ ಪೋಯರ ಅಮ್ಮೇರೆ ಓ ಅಮ್ಮೇರೆ ಬಿಸಿ ಅಮ್ಮೇರೆ ಅಮ್ಮೇಲೆ ಬರ್ತೀರಿ ಜಸ್ಟ್ ಡ್ಯೂಟಿ ಆಯ್ಕೆ ಬಲ್ಪ್ ವಾರ ಏಕೆ ಅನಿತ ರಪ್ಪ ಬತ್ತೀನಿ ವಿಡಿಯೋದ coming and fast ಗೈಸ್ತುಲೆ youngsters ನಕುಲ್ ಮುಳ್ಳು ಆ ಮಯೂರ್ ಯಾನ್ ಬನ್ನಗನೆ ಲೈಟ್ ತೆಕ್ಕಾಯ ಯಾನ್ ಬನ್ನಗನೆ ಲೈಟ್ ತೆಕ್ಕಾಯ ಅಂದಿ ತಲೆ ಲೈಟ್ ಇತ್ತು ನಂತ ಶೋಕ್ ಬರ್ಪುಂಡು ತುಲೆಗಲ ತಾರ್ಚಿಕನ ಮಗೆ ಮೇರು ಎನ್ನ ಮೆಗ್ಗೆ ಅದೇ ಮಯೂರ ವರ್ಮೆ ಮಯೂರ ವರ್ಮೆ ಪೋಯ್ ಓ ಪೇಂಟ್ ಆಂಡ ಮಯ್ಯೋ ಪೇಂಟ್ ಆಂಡತಾ full change bubbles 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 ಅವು ಡಿಸೈನ್ ಯಾ ಅವು ಡಿಸೈನ್ ಬೈದಿನ ಅವು ಡಿಸೈನ್ ಹೊಸತ್ತು ಒಂದೇನ ಚಿನ್ನಿನ ರೂಮ್ ಐತೆ ಅಕ್ಕ ಅಮ್ಮನ ಕಲ್ಲ ಏರ್ನಲ್ಲ ಅಪ್ಪನ ಅಂಚೆ ತುಲಿ ವಾ ಆ ಒಂದು ಪೂರ ಚೇಂಜ್ ಆಡತ್ತೆ ಅಂತೂ ಇನ್ ಇಜ್ಜಿಯ ಬಾರಿ ಶೋಕ್ ಆತನ್ ವಾರ್ಡ್ರೂಮ್ ಮಾತ ಬಾರಿ ಶೋಕ್ ಆತನ್ ಬಾರಿ ಶೋಕ್ ಆತನ್ ಜಿಗ್ಗ ಮೂಲು ಡ್ರೆಸ್ಸಿಂಗ್ ಟೇಬಲ್ ಉಂಡ್ಯಾ ಮಂಜಮ್ಮನ ಮಂಜಮ್ಮನ ಡ್ರೆಸ್ಸಿಂಗ್ ಟೇಬಲ್ ಪೂರ ಮಿಕ್ಸ್ ಉಂಡ ಮಾತೇರ್ನಲ್ಲ ಅಪ್ಪನ ಪೂರ ಮಿಕ್ಸ್ ಮೂರು ಶೋಕ್ ಆತನ ಒಂಜಿ ವಿಡಿಯೋ ಮನ್ಪರೆ ಒಂಜಿ ಏತ್ ರಂದೊಡು ಮಾರೆ ಶೇ ಹಾ ಒಂಜಿ ರೀಲ್ಸ್ ಮಲ್ಪರೆ ರಂದೊಡು ಅತ್ತ ಶೈನಿ ಹಾ ಒಂಜಿ ಹಾ ಓ ದಾದ ಮಗ ಹಾ ದಾದ ಅಂడి ಸನ್ವಿ ನಂದಿ ಮಾಮಿ ಒಂಜಿ ಸ್ಟೆಪ್ ಆಡ್ಲೆ ಪಿಲಿ ಪಿಲಿ ನಲ್ಕೆ ಬಂಡರ ತೇರು ಅವು ಬಸ್ ಬಂದವನಿ. ಅಂದು ವಸಂತ ಅನಿಜಿನಲ್ಲ. ಅರೆ ಗುಡ್ಪಿಡ್ದು ಮುಲ್ಕಿ ಬಂದಾಗ ಅವು ಎಷ್ಟೇ ಪಾರ್. ಉಡುಪಿ ಉಡುಪಿ. ಹಾ, ಇದು ಮಂಜ ನಿಂತಲ್ಲ, ರಪ್ಪ ಬರ್ತಾರೆ ಡ್ಯಾನ್ಸ್. ಹಾ ಹಾ, ಪೂರ ಮಲ್ಪಾಗ. Practice practice practice. ಹಾ, ಪ್ರಾಕ್ಟೀಸ್. ಹಾ, ಪ್ರಾಕ್ಟೀಸ್ ಟೈಮ್. ಹಾ, ಸ್ಟೆಪ್ ಅಂಚ ನಾಯ್ದು ಸ್ಟೆಪ್. ಹಾ, ಆತೆ ಆತೆ. ಮಕ್ಕ ಸೊಂಟ ಇಂಚ ಇಂಚ ಮಂತಾರ, ಸೊಂಟ ಇಂಚ ಇಂಚ ಮಂತಾರಣ. ಹಾ, ಅಂಚ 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 ಅಂಚ. ಹೇಗಲ್ಲ ನರ್ಸ್ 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 ಏನು ಹೇಗಲ್ಲ. ತುಗೋರ ಬರೋ ಪ್ರಾಕ್ಟೀಸ್ ಮಾಡ್ಲೆ ಬಾಲೆ ಪದ್ಧತಿ. ಹೆಂಗಲ್ಲ ಮ್ಯೂಸಿಕ್ ದಾರ್ ಮೇರ್. ಎಂದ ಚಿಕ್ಕಮ್ಮನ ಡ್ಯಾನ್ಸ್ ಆಲ್ರೆಡಿ ಆನೆ ಶಾರ್ಟ್ಸ್ ಅಪ್ಲೋಡ್ ಮಲ್ದೆ, ಚೆಕ್ ಮಂತಿತ್ತಿ ಜಡ್ ಇತ್ತೇನೆ ಪೋದು ತೂಲೆ, ಲೈಕ್ ಮನ್ಪ್ಲೆ ಗೈಸ್. ಅಲ್ಲ, ಆಕಾಶ್ನ ಮದ್ಮೆಗ್ ಪೂರ ಮೂಲು ಸೀರೆ ಸೀರೆ ಸೆಲೆಕ್ಷನ್ ಆವೊಂದುಂಡು. ದಾದ ಮಗ ದಾದ? ಓ, ಯಾಟ್ ಉಂದ ಈಗ ನಾನು ಇತ್ತೆ. ಒಂದೇ ಅನ್ನ ಅದೇ ಸರಿ. ಅವು ಚಾಯ್ಸ್ ಮಾಡಿ ಆಶೋಕ ಕನ್ನಡ ಇಲ್ಲ. ಸೀರೆ ಸೆಲೆಕ್ಷನ್. ಯಾರು ಕೊಂಡತ್ತ ಸೀರೆ? ಹೂ ಬೋರ್ಡ್ ಒಂದು ಅವೇ ಫೈನಲ್ ಫೈನಲ್. ಆಮುಣಾರೆ ಆಮುಣಾರೆ, ಲೇಟ್ ಬರ್ತೀರಿ ಎಂಗಲ್ನ ಶಾರದಕ್ಕ. ಆಟ ಪೂರ ಖಾಲಿ ಅಣ್ಣಿಯ ತುಲಿ ಮೂಲು ಅಂದು ಮುತ್ತಲಿ. ರಾಜರ್ ರಾಜರ್ ತುಲಿ ರಾಜರ್ ಕೂಡ ದಾದ ನಿಲ್ಕು. ನಾನು ಬಾರಿ ಬೇಗ ಬರ್ತೀನಿ ಅಂಚ. ಅಂದ ಅಂಚ ಅಂಚ. ಓಕೆ. ಪ್ರಸಾದ ಆತಾ? ಹಾ, ಪ್ರಸಾದ ಬಕ ಮಲ್ಲಿ ಲೇಟ್ ಅಣ್ಣಲ್ದಲ್ಲ ಗೈಸ್ತಲೆ. ಎಂಕನ ರಡ್ಡು ಜನ ಜೋಕುಲು ಮೀನ್ ಪತ್ತುನ್ಗೆ ತುಲಿ. ವಾ, ನಮ್ಮದ ಮೀನ್ ಪತ್ತುನ್ ಗೊತ್ತಾಬುಜಿ. ಹಾ, ತುಲೆ ಮೀನ್ ತೆಪ್ಪುನು ಒಂಚಿನ ಈ ರೀತಿ ಅಜ್ಜನ ಕಟ್ಟಿನಾರ ಪಡ ತಿನ್ಪಾರ ತಾನ. ಹಾ, ಅಮ್ಮ ಅಮ್ಮ ಅಮ್ಮ, ಸರ್ಕಸ್ ತುಲಿ ಎನ್ನ ಮಗಲ್ನ ಸರ್ಕಸ್ ತುಲಿ. ಹಾ ಹಾ, ತಾಗಂಡ್ ಬುಡುಮ್ಮ ಬುಡುಮ್ಮ ಅಂಡ್ ತಾಗಣ ಈರ್ ಬಗ ಸರ್ಕಸ್ ಹೊಡೆ ಕುಂದು ಎಂಚಿನ ಏರು. ಅಲೆ ನಂದಿ ಮಾಮಿ, ನಂದಿ ಮಾಮಿ, ಇರ್ದ ತಿನ್ಪಿನ್ಗೆ ಎನ್ನ ಮಗಲ್ಕೇನು ಪೋಲಿ. ಹಾ, ಪೋಲಿ ಇರ್ ದಾತ ತಿನ್ಪಿನಿ ಪೋಲಿ. ಚಪ್ಪಲ್ ದೆತ್ತು ಪೋಡು. ಹಾ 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 ಹಾ, ಗೈಸ್ ತುಲಿ ಗಿರ್ಜಕ್ಕನ ಗಿರ್ಜಕ್ಕನ ಮರ್ಮಲ್ ತುಲಿ. ಹಾ, ಬಚ್ಚಿರೆ ಬಚ್ಚಿರೆ ಆತೆ. ಮಸ್ತ್ ಜನ ಉಲ್ಲೇರು, ಫುಲ್ ಉಲ್ಲೇರು ನಿಕುಲು. ಲಾಸ್ಟ್ ಕೊಂಚ ವೀಡಿಯೋ ಪಾಡ್ವೆ. ಸೊ ಆತತ್ತು ಮಸ್ತ್ ಜನ ಉಲ್ಲೇರು. ನಾನು ಅಮ್ಮ 6 ಜನ ಉಲ್ಲೇರು. ತುಲಿ ದೊಡ್ಡನ ದೊಡ್ಡನ ಗುದ್ದನ ತುಲಿ ಗುದ್ದನ. ಒಬ್ಬ ಒಂದು ದುನ್ನೆ ತುಂಡಿಯೇ ದೊಡ್ಡ ಒಂದು ಗುದ್ದು ಅತ್ತೆ ಒಂದಿಂಚೆ ಗುದ್ದನ ದೆರ್ಪುವೇರ. ಸತ್ತಿ ಉಂಡಾ ಅಲ್ಲ ತುಕು. ಅಲೆ ಅಲೆ ಎಂಚಿನ್ನಯ್ಯ. ಹಾ ಹಾ, ಅವು ಅಂಚಿನ ಗೊತ್ತಿನವರು ಗೊತ್ತುಂಟು ದೊಡ್ಡ ತುಲೆ ಅಂಚ ದೆಪ್ಪುನು. ಹಾ ಹಾ, ದೆಬೋಡ ಕೂಡ ಆತುಜಿ ಸಣ್ಣ ದೊಡ್ಡ ಸಾನುನ ಪಿಜ್ಜಿ ಮೇರ್ ಪಿಜ್ಜಿ ತುಲೆ. ಎಂಚ ಬಚ್ಚಿರೆ ಪಾಡ್ಬೇಡು ತುಲೆ. ಸುಣ್ಣ ಸುಣ್ಣದ ಡಬ್ಬೆ ಪೂರ ಸುಣ್ಣ ಬಿದೆ ಬೈದೊಂದು ದೊಡ್ಡ ಸುಣ್ಣ ಪೂರ ದೊಡ್ಡಾಸ್. ಅವ ಎಂಚ ಬಿದೆ ಬೈದಿನಿ. ಒಂದೆರಡು ತಿಂತ ಮಾಡಿ ನೀಯಾ ತಿಂತ ಮಾಡಿ. ಅಂದ್ ಅಲ್ ಮತ್ತೊಂದು ನೆಟ್ ಬಾಲ ಉಂಡು ಜಿನ್ನಲ. ನಾನು ಬರ್ತಿದ್ದೀನಿ. ಗೈಸ್, ಆಂಡ್ ಪೂಜೆ ಪೂರ ಆಂಡ್, ನಾನು ಇಲ್ಲಾಗ್ಬಿದ್ದಾಂಡು. ಸೊ ಇಂಥ ಬ್ಲಾಗ್ ಈತೆ. ಇಂಥ ಬ್ಲಾಗ್ ಒಂದು ಇಷ್ಟ ಆಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್.